ನಮಸ್ಕಾರ ಮತ್ತೆ ರೇಗ್ಲ ಎಂಚಲ್ಲರು ಇನ್ನೇನು ಸಿಂಪಲ್ ಅದೊಂಜಿ ಬಟಾಟೆ ಫ್ರೈ ಎಂಚ ಮಲ್ಪುಂಡು ಪಂತ ತೋಜವೆ ಮಲ್ಪರೆ ಮಸ್ತ್ ಸುಲಭ ದಾಲ ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ಲ ಬೋಡು ಪಂದಿಜ್ಜಿ ಅಂಡ ಮಸ್ತ್ ಟೇಸ್ಟ್ ಆಪುಂಡು ತಿನಿಯರೆಗ್ಲ ಗಂಜಿ ದೊಟ್ಟುಗು ಅತ್ತಂಡ ನುಪ್ಪು ಸಾರು ದೊಟ್ಟು ಮತ್ತೆ ನಮ್ಗೆ ಸೈಡ್ ಡಿಶ್ ಅದು ಬಲೆ ಎಂಚಂಡ ತೂಕ ಎಂಚ ಮಲ್ಪುಂಡು ಪಂದು ಸುರುಕು ಏನು ಮುಲ್ಪ ರೆಡ್ ಬಟಾಟೆಗೆ ತಂದೆ ಆಯ್ತಾ ಚೋಲಿ ಮತ್ತು ಗೆತ್ತದು ರೆಡಿ ಮಲ್ತಿದ್ದೆ ಇತ್ತೆ ನೀನು ಕಟ್ ಮಲ್ತನ್ಗ ಕಟ್ ನಿಕ್ಲಿಗೆ ಓ ಶೇಪ್ ಬೊಡ್ಡೆಲ್ಲ ಮಲ್ಪೊಲಿ ಏನು ಮುಲ್ಪ ಕ್ಯೂಬ್ ಶೇಪ್ ಮಲ್ತೊಂದಿಲ್ಲ ಇಂಚಿನ ಬೊಡ್ಡ ಉದ್ದೊದ್ದೆಲ್ಲ ಕಟ್ ಮಲ್ತದ್ದು ಓಲಿ ಒಂತ ಸಪುರ ಕಟ್ ಮಲ್ತಂಡ ತುಳನಿ ಇತ್ತಿತ್ತು ಮಲಮಲ್ಲ ಕಟ್ ಮಲ್ತೆ ನಿಕ್ಲಿಗೆ ನನ್ನಲ್ಲಿ ಎಲ್ಲಿ ಬೊಡ್ಡ ಎಲ್ಲಿ ಕಟ್ ಮಲ್ತೊನುಲಿ ಇತ್ತೆ ನೀನು ಒಂತ ಚೌಲ್ ನೀರಿಗೆ ಪಡಿಯಂಡು ಅಣ್ಣ ಅಂಚನೆ ದಿ ಉಡ್ಚಿ ಕಪ್ಪಾಪುನ್ ಬಟಾಟೆ ಇತ್ತೆ ಮಾತ ಬಟಾಟೆ ಎಲ್ಲ ಅಂಚನೆ ಕಟ್ ಮಲ್ತೊನ್ಗ ಮುಲ್ಪ ಮಾತ ಬಟಾಟೆ ಎಲ್ಲ ಕಟ್ ಮಲ್ತದೆ ನೀರಿಗೆ ಪಾಡ್ದಿತ್ತೆ ಒಂದು ಸೈಡ್ ಇಡುಪಾಡು ನಾನು ಒಗ್ಗರಣೆಗೆ ರೆಡಿ ಮಲ್ತೊನ್ಗ ಒಗ್ಗರಣೆಗೆ ಏನು ಮುಲ್ಪ ಒಂಜಿ 2-3 ಚಮಚದಾತ ಎಣ್ಣೆ ಪಾಡೊಂದುಲ್ಲೆ ಏನು ಮುಲ್ಪ ತಾರದೆಣ್ಣೆ ಪಾಡ್ದೆ ನಿಕ್ಲು ಬೊಡ್ಡ ಬೇತೆ ಎಣ್ಣೆಲ್ಲ ಯೂಸ್ ಮನ್ಪುಲಿ ಎಣ್ಣೆ ಒಂಜಿ ಚೂರು ಬೆಚ್ಚವನಡು ಎಣ್ಣೆ ಬೆಚ್ಚಾಯಿನೆ ಏನು ಮುಲ್ಪ ಅರ್ಧ ಚಮಚದಾತ ಜೀರಿಗೆ ಪಾಡೊಂದುಲ್ಲೆ ಜೀರಿಗೆ ಅಂತ ಪಟ ಪಟ ಪನ್ಪಿನ ಮುಟ್ಟ ಫ್ರೈ ಮಲ್ತೊನ್ಗ ನನ್ನ ನೆಕ್ ಒಂಜಿ ಕಾಯಿ ಮುಂಚಿನ ನೆಂಚ ಉದ್ದ ಕಟ್ ಮಲ್ತದ ಪಾಡೊಂದೆ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ಒಂಜಿ 2-3 ಕೈ ತಾತು ಬೇಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಒಗ್ಗರಣೆಗೆ ಜೀರಿಗೆ ಪಾಡ್ರೆ ಇತ್ತೇಜಿ ಬಂದಾಡ ಸಾಸಿವೆ ಪಾಡ್ಲ ಮನ್ಪೊಲಿ ಅಲ್ಲ ಜೀರಿಗೆ ಪಾಡಿನಂತ ಫ್ಲೇವರ್ ಎಡ್ಡೆ ಬರ್ಕೊಂಡು ಬಂದು ಇದೊಂದಿನ ಒಂಜಿ ಚೂರು ಫ್ರೈ ಮಲ್ತೊನ್ಗ ಉದಿತ್ತ ಫ್ರೈ ಆಂಡ್ ನನ್ನ ನೆಕ್ಕೆನ ಕಟ್ ಮಲ್ತಿನ ಬಟಾಟೆ ಪಾಡೊಂದುಲ್ಲೆ ನೀರನ್ನು ಪೂರ ಸರಿ ಅತ್ತದ ಪಾಡೊನ್ನೆ ನಾನು ಈ ಬಟಾಟೆನ ಒಂಜಿ 2 ನಿಮಿಷ ಫ್ರೈ ಮಲ್ತೊನ್ಗ ಫ್ರೈ ಮಲ್ಪನ ಮಾತ್ರ ಗ್ಯಾಸನ್ನು ಹತೋಟುದಿಲ್ಲ ಮಸ್ತ್ ಫಾಸ್ಟ್ ದಿ ಒರ್ಚಿ ಬಟಾಟೆ ಒಂತೆ ಫ್ರೈ ಆಯ್ನೆ ಏನು ಮುಲ್ಪ 1-2 ಚಮಚದತ್ತು ಮುಂಚದ ಪೊಡಿ ಪಾಡೊಂದುಲ್ಲೆ ಖಾರ ತೂವಲ್ಲೆ ನಿಕ್ಲಿಗೆ ಎಂಚ ಬೋಡೊಂದು ಅಂಚ ತೂದು ಹೆಚ್ಚು ಕಮ್ಮಿ ಮಲ್ತಂಡ ಅಂಡ್ ಅಂಚನೆ ಒಂಜಿ ಅರ್ಧ ಚಮಚದತ್ತು ಗರಂ ಮಸಾಲದ ಪೊಡಿ ಅಂಚಿನ ಒಂಜಿ 1/4 ಚಮಚದತ್ತು ಮಂಜಲ್ದ ಪೊಡಿ ಬೊಕ್ಕ ರುಚಿಗೆ ಬೋಡಾಯಿನಾತು ಉಪ್ಪು ನಾನು ಒಂದಿನಂತ ಫ್ರೈ ಮಲ್ತೊನ್ಗ ಒಂಜಿ 2 ನಿಮಿಷ ಅಂಡಲ್ಲ ಒಂದು ಇಂಚಿನ ಫ್ರೈ ಮಲ್ಪೊಡು ಗ್ಯಾಸ್ನ ಮಾತ್ರ ಮಸ್ತ್ ಮೆಲ್ಲದಿಲ್ಲೆ ಈಚಿನ ಮಸಾಲೆ ಪಕ್ಕ ಕಂಚಿದ ಪೋಪುಂಡು ಅಯ್ನಾತು ನಾನ್ ಸ್ಟಿಕ್ ಬಾಜನ ಎತ್ತಿನ ಅವೇನು ಯೂಸ್ ಮನ್ಪ್ಲೆ ಅತ್ತನ ಬೇತೆ ಬಾಜನ ಯೂಸ್ ಮನ್ಪರ್ ಪಂದಾಣ ಅಡಿ ಒಂಚೂರು ದಪ್ಪ ಎತ್ತಿನ ಬಾಜನ ಯೂಸ್ ಮನ್ಪ್ಲೆ ನಾನು ಒಂಜಿ ಪ್ಲೇಟ್ ಮುಚ್ಚಿದ್ದು ಬಟಾಟೆನ ಬೇಯರೆ ಬುಡ್ಕ ಒಂಜಿ 4-5 ನಿಮಿಷ ಅಂಡಲ್ಲ ತಾಗೊಂಡು ಅಯ್ನಾತು ಗ್ಯಾಸನ್ನು ಮಾತ್ರ ಮೆಲ್ಲನೆ ದೀದು ಬೇಯ್ಪೋಡು ಬೊಕ್ಕ ನಡು ಒಂಚೂರು ಚೆಕ್ ಮನ್ಪ್ಲೆ ಹೊರಗೆ ಎತ್ತದ ಕೈಲಿ ಪಾಡ್ದು ಕುಡೋರ ಬಂದ್ ಮಲ್ತದ ಈ ಅಂಡ್ ಈತ ಒಂಜಿ 5 ನಿಮಿಷ ಅಂಡ್ ಬಟಾಟೆ ಬೇಯ್ದಿನ ಅಂದ ತೂಕ ಇಂಚ ಒಂಜಿ ಚೂರು ಕೈಲ್ಡೆ ಕಟ್ ಮಲ್ತಂಡ ಗೊತ್ತಾಪುಂಡು ತುಳಿಯೊಂದು ಲಾಯಕಡೆ ಬೇಯ್ದುಂಡು ಲಾಸ್ಟ್ಗಿತ್ತೆ ನೆಕ್ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಚೂರು ಲಿಂಬೆಪುಡಿ ತರಸಲ ಪಾಡೊಲಿ ಬೋಟ್ ಬಂದಾಣ ಒಂಜಿ ಚಮಚದ ಪಾಡೊಲ್ಲೆ ಇದನ್ನೇನಾದ್ರು ಮಿಕ್ಸ್ ಮಲ್ತದ ಗ್ಯಾಸ್ನ ಆಫ್ ಮಲ್ತಂಡ ಅಂಡ್ ಇತ್ತೆ ನಮ್ಮ ಬಟಾಟೆ ಫ್ರೈ ರೆಡಿ ಅಂಡ್ ನೆನೆ ಕಡೆ ಪಂಡಿಲೆಕ್ಕ ಗಂಜಿ ದೊಟ್ಟು ಮತ್ತು ಸೈಡ್ ಡಿಶ್ ಅದು ಸರ್ವ್ ಮನ್ಪೊಲಿ ಅಂಚನೆ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಅಂಡ ವಿಡಿಯೋ ಗೊಂಚು ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.